ಹರಿ ಓಂ. ಮಾತೆರೆಗ್ಲ ನಮಸ್ಕಾರ. ಎಂಚೊಲ್ಲರ್ ಮಾತೆರ್ಲ? ಯಾನ್ ಸೌಖ್ಯೊಲ್ಲೆ, ನಿಗುಲು ಸೌಖ್ಯೊಲ್ಲರಂದೆನ್ನುವೆ. ಆ್ಯಕ್ಚುಲಿ ಇನಿ ಎನ್ನ ವ್ಲಾಗ್ ಮಲ್ಪನ ಪ್ಲ್ಯಾನ್ ಇಜ್ಜಾಂಡ್. ದಾಯೆ ಪಂಡ ಎನ್ನ ಮುರಾಂಜನೆ ವ್ಲಾಗ್ ಎಡಿಟ್ ಆತುಜಿ. ಯಾನ್ ದಾದ ಪಾರ್ಟ್ 1 ಪಾಡ್ದೆ, ಐತ ಪಾರ್ಟ್ 2 ನನ್ನಲ್ಲಿ ಎಡಿಟ್ ಆತುಜಿ. ಬೊಕ್ಕ ಕೋಡದ ವ್ಲಾಗ್ ಉಂಡು. ಆಂತಾರೆ ಯಾನ್ ಇನಿ ಒರ ಮಲ್ಪುನ ಬೊಡ್ಚಿಂದು ಎನ್ನೆ. ನಾನು ಇತ್ತೆ ಎಲ್ಲೆಲ್ಲ ಎಲ್ಲ ಇಜ್ಜಿ ತೋಜೋಡು, ಎಲ್ಲಂಜಿ 2 ದಿನ ವ್ಲಾಗ್ ಮಲ್ಪರೆ ಇಪ್ಪುಂಡು. ಸೊ ಯಾನರ ಬೊಡ್ಚಿಂದು ಎನ್ನೆ. ಬೊಕ್ಕ ಎನ್ನೆ ಯಾನ್ ಕೋಡದ ವ್ಲಾಗ್ ಪಂದಿತ್ತೆ, ಯಾನ್ ತೋಜ್ಪಾವೆ ಇಂಚ ಈ ಸೈಡ್ ಗುಡ್ಡೆ ಎಂಕುಲು ಗೊಬ್ಬೊಂದಿತ್ತಿನ ಜಾಗ ತೋಜ್ಪಾವೆ ಅಂದೆ ಯಾನ್ ಪಂಡೆನಾ. ಅಂಚ ಯಾನ್ ಒಂಜಿ ಎಲ್ಯ ವ್ಲಾಗ್ ಮಲ್ಪುಗನ್ ಬತ್ತೆ. ಯಾನ್ ಮುಲ್ಪ ಕುಕ್ಕು ಪೆಜ್ಜರ ಬೈದೆ. ಮುಲು ಒಂದು ಬೈಕಾರ್ದಿ ದೇವೆರ್. ಮುಲ್ಪ ಒಂಜಿ ಕುಕ್ಕುದ ಮರ ಉಂಡು. ಒಂದು ಐತಾನೆ ಕುಕ್ಕುದು ಆಯ್ತಾನೆ ಒಂದು ಅವು ಸ್ಮೆಲ್ ಗೊತ್ತಾಪುಂಡು. ಪಂಡ ಮೂಲೊಂಜಿ ಮರ ಉಂಡಾವ, ಉಂದು ನೀರು ಉಪ್ಪಾಡ್ದ ಕುಕ್ಕು ಪನ್ಪೆರ್. ಅವು ತಿನಿಯರೆಗ್ ಗೊತ್ತುಜಿ, ಟೇಸ್ಟ್ ಒಂಥರ ಪುಲಿ ಪುಲಿ ಸುಮಾರು ಬೂರ್ದುಂಡು, ಪುಲಿ ಪುಲಿ ಅವು. ಸೊ ಅವೇನಾತ್ ತಿನ್ಪುಜ. ಒಂದು ಹಾಲಾತುಂಡು, ಗಾಯ ಆತುಂಡು, ಒಂದು ಬೊಡ್ಚಿ. ಅಂಚ ಕುಪ್ಪೆಜ್ಜರೆ ಬತ್ತೆ. ಎಂಕ್ ಗೊತ್ತಿತ್ತಿಲೆಕ್ಕ ಉಂದು ನಮ್ಮ ಎಲ್ಲಿ ಪುನಗ ಪ್ರತಿ ವರ್ಷ ಆವೊಂದಿತ್ತುಂಡು. ಎಂಕುಲು ಕೊಯ್ಯರೆ ಬರೋಂದಿತ್ತ. ಬೊಕ್ಕ ಹಿಡ್ದು ಬೊಕ್ಕ ಒಂಜಿ ಸಮಯ ಒಂಜಿ ಏತ್ ಒಂಜಿ 3 ಟು 4 ಇಯರ್ಸ್ ಬ್ಯಾಕ್ ಆತ ಆವೊಂದಿಜ್ಜಂಡ್. ಲಿಮಿಟೆಡ್ ಒಂಜಿ ಒಂಜಿ ಬ್ಯಾಟ್ಸ್ ಮಸಾಲೆ ತಿಕ್ಕುಂಡು, ಅವೇ ಜಾಸ್ತಿ ಅಂಚ ಆವೊಂದಿತ್ತುಂಡು. ಬಟ್ ಈ ವರ್ಷ ಕೂಡ ಆತುಂಡು ನಮ್ಮ ತಿಕ್ಕುಂಡಿಗೆ. ಅಮ್ಮ ಅಂತ ಕೋಡೆ ಕೊಯ್ದು ಪತ ಬತ್ತೀರು. ಪಂಡ ಕೋಡೆ ಬಯ್ಯ ಬನ್ನಗನೆ ಬರ್ಸ ಇತ್ತುಂಡು. ಅಂಚ ಕೊಯ್ದು ಕೊಯ್ದು ಪತ ಬತ್ತೀರು. ಮೂಲು ತೂಲೆ ಒಂದು ಏತು ಬುಡ್ದುಂಡು ತೂಲೆ. ಅಲ್ಲೇ ತುಲೆ ಒಂದು ಎಡ್ಡೆ ಜಗತ್ತು ಜಿಂದು ಕೊನತು ಅಮ್ಮ. ದಾಯೆ ಪಂಡ ಉಂದು ಪುಲಿ ಇಪ್ಪುಂಡು ತೋಜೋಡು. ಪಂಡ ಹುಳ ಅತ್ತು, ಹುಳಿ ಹುಳಿ ತಿನ್ನಾಗ ಪುಲಿ ಪುಲಿ ಆಪುಂಡು, ಅವು ಬುಡ್ದು ಪೋತೀರು ಮೂಲೆ. ಅಂಚ ಒಂದು ಬೈಕಾರ್ದಿ ದೇವೆರ್. ಒಂದು ದುಂಬು ಆ ಮರತ ಮುಟ್ಟಡಿತ್ತುಂಡು, ಆ ಮರ ಉಂಡತ್ತ ಆಯ್ತ ಮುಟ್ಟಡಿತ್ತುಂಡು ಗುಡಿ ಪರತ್ತು. ಒಂದು ಇಂಚಪ್ಪ ಮಲ್ದಿನಿ 2022. ಅಲ್ಪ ಹಿರಿಯಾಗೊಲ್ನ ಇಲ್ಲಡ್ ಪಂಜುರುಳಿ ದೇವೆರ್ನ ಒಂದು ಎಡ್ಡೆ ಮಲ್ದಿತ್ತೀರು. ಪಂಡ ಅವ್ಲ ಒಂಚೂರು ಪರತ್ತಾದಿತ್ತುಂಡು. ಸೊ ಅಲ್ಪ ನಿತ್ತಿನ ಜಾಗಡೆ ಒಂಚೂರು ಲಾಯ್ಕ್ ಮಲ್ದ್ ಕಟ್ಟದಿತ್ತೀರು. ಅವು ಆಯ್ ಬೊಕ್ಕ ಹೆಂಗೆ ಗೊತ್ತಿತ್ತು ಲೆಕ್ಕ ಉಂದು ಉಂದತ್ತು ಅವ್ಲು ಅವ್ಲ ಉಂದೇನ ಉಂದೆ ಉಂದು ಬೊಕ್ಕ ಬೈಕಾರ್ದಿ ದೇವೆರ್ ಬೊಕ್ಕ ಅವ್ಲ ದಿಪ್ಪೊಡು. ಅವು ಪಿಲಿಚಾಮುಂಡಿ ಉಂಡು, ಅಲ್ಪದ ಎಡ್ಡೆ ಮಲ್ದಿನ ತೋಜೋಡು. ಅವು ಆಯ್ ಬೊಕ್ಕ ನಾಗದೇವೆರ್ನ ಬೊಕ್ಕ ರಕ್ತೇಶ್ವರಿ ದೇವೆರ್ನ ಗುಡಿ ಇತ್ತುಂಡು, ಅವು ಎಡ್ಡೆ ಮಲ್ದಿನ ತೋಜೋಡು. ಎಂಕ್ ಕನ್ಫ್ಯೂಸ್ ಆವೊಂದುಂಡು, ಎಂಕ್ ಗೊತ್ತಾವೊಂದಿಜ್ಜಿ. ಸೊ ಯಾನ್ ಎಂಕುಲು ಪೂರ ಬತ್ತಿತ್ತ ಮುಲ್ಪ ಪೂರ ಕುಟುಂಬದಗುಲು ಪೂರ ಅಗುಲ್ನ ಕೈಟ್ ಆತಿನ ಪೂರ ಕಾಸ್ ಪಾಡ್ದು ಪೂರ 4 ಗುಡಿಲ ಎಡ್ಡೆ ಮಲ್ದಿತ್ತೆರ್. ಸೊ ಇಂಚ ದೇವೆರ್ನ ಗುಡಿಕುಲು ಪೂರ ಎಡ್ಡೆ ಮಲ್ದ್ ಕಟ್ಟಿ ಬೊಕ್ಕ ಎನ್ನ ಲೈಫ್ ಮಸ್ತ್ ಎಡ್ಡೆ ಆಂಡ್. ದಾಯೆ ಪಂಡ ಒಂದು 2022 ಕಟ್ಟಿದಿನ, 2023 ಎಂಕುಲು ಧರ್ಮಸ್ಥಳಕ್ಕೆ ಶಿಫ್ಟ್ ಆಯ. ಅಲ್ಪಡ್ದು ಬೊಕ್ಕ ಪ್ರತಿಯೊಂಜಿಲ ಎಡ್ಡೆ ಆವೊಂದು ಪೋಂಡು. ಎಂಕ್ಲ ಯಾನ್ಲ ಪ್ರೆಗ್ನೆಂಟ್ ಆಯೆ, ಬಾಲೆ ಆಂಡ್. ಎನ್ನ ಲೈಫ್ ಮಸ್ತ್ ಪಾಸಿಟಿವ್ ಉಂದಾವೊಂದು ಪೋಂಡು, ಚೇಂಜಸ್ ಆವೊಂದು ಪೋಂಡು. ಇಪ್ಪುಂಡು ಎಲ್ಲೆ ಪುಟ್ಟ ಪ್ರಾಬ್ಲಮ್ ಇಪ್ಪುಂಡು, ಇಜ್ಜಿ ಪನ್ಪುಜಿ ನಿಲ್ತಲೆ. ಬಟ್ ಅವು ದುಂಬಿತ್ತಿನ ಅದು ಟೆನ್ಷನ್ ಲೈಫ್ ಸೆಟ್ಲ್ ಆತುಜಿ, ದಾದ ಮಲ್ಪುನು ಲೈಫ್ ಅಂಚ ಟೆನ್ಷನ್ ಇತ್ತೆ ಇಜ್ಜಿ. ಕುಕ್ಕು ಕೊಯ್ಯರೆ ಬೈದೆ, ಸಾರಿ ಕುಕ್ಕು ಪೆಜ್ಜರೆ ಬೈದೆ. ಕೊಯ್ಯರೆಗ್ ಆವೊಂದಿಜ್ಜಂಡ್. ಯಾನ್ ದುಂಬು ಏಪ ಒಂಜಿ 2 ಮಂತ್ಸ್ ಬ್ಯಾಕ್ ಪೂರ ಬನ್ನಗ ಎಲ್ಲಿ ಎಲ್ಲಿ ಮುಡಿ ಇತ್ತುಂಡು ಕಾಯಿ ಕುಕ್ಕು, ಮಸ್ತ್ ಆಸೆ ಆವೊಂದಿತ್ತುಂಡು. ಕಟ್ ಮಲ್ತ್ ತಿನರೆಗ್ ಆಸೆ ಆವೊಂದಿತ್ತುಂಡು. ಬಟ್ ಎಕ್ಕೊಂದಿಜ್ಜಂಡ. ಬೊಕ್ಕ ತೊಡಂಕ್ ಪತ್ತೊಂದು ಪೂರ ಏರ್ ಕೊಯ್ಪೆರ್ ಉದಾಸೀನ ಆವೊಂದಿತ್ತುಂಡು. ಸೊ ಅಮ್ಮ ಕಾಂಡೆ ಪೆಜ್ಜಿದೇರು. ಬೊಕ್ಕ ಕೆಲವು ಬೇತೆ ಅಂಚಿ ದಗುಲ ಬರ್ಪೇರು ಪೆಜ್ಜರೆ ಆ ಥರ ಇಜ್ಜಿ. ಕೊಡೆ ಬಯ್ಯಗೊರ ಪೆಜ್ಜೆ ಬತ್ತೇರು ಅಮ್ಮ. ದುಂಬು ಯಾ ಅಂಕುಲು ಮೂಲು ಇಪ್ಪುನ ಯಾನ್ ಇಪ್ಪುನ ಕಾಂಡೆ ಬೇಗ ಬತ್ತ್ ಪೆಜ್ಜೊಂದಿತ್ತೆ. ತಿನ್ಪುನ ಆಪೇಟೆ ಉಂಡು, ಆಂಡಲ ಒಂಜಿ ಆಸೆ. ಮುಲ್ಪ ತಿಕ್ಕುದುಜಿ ಒಂಜಿಲ. ಬಟ್ ಮುಲ್ಪದ ಯಾನ್ ಸುಮಾರು ಒಟ್ಟು ಮಲ್ದಿಯೆ. ಅಮ್ಮ ದಾಯೆಗ್ ಉಂದು ಕೊನತುಜೆರ್ ಎಂಕ್ ಗೊತ್ತುಜ್ಜಿ. ಅಲೆ ಮುಲಿ ಮುಲ್ಪ ಒಂಜಿ ದೊಟ್ಟು ಮಲ್ತೆ, ಅಲ್ಪ ಒಂತ ಒಲಿಯ ಅಲ್ಲಿ ಮೂಲೊಂದು ಒಟ್ಟು ಮಲ್ದೆ. ದಾಯೆ ಕೊನತುಜೆರ ಗೊತ್ತುಜ್ಜಿ ಎಂಕ್. ದಾದನ ಒಂದು ಉಪ್ಪು ಪಾಡ್ದಿಂದ ಪುರಿ ಆಪುಂಡು ತೋಜೋಡು, ಎಂಕ್ ಗೊತ್ತಿತ್ತಿ ಲೆಕ್ಕ. ಆದಾಗ ಅಂಚ ಪನೊಂದು ಇತ್ತೀರು. ಈ ನೀರು ಪಡೆದ ಕುಕ್ಕು ಕಾಯಿ ಕೊಯ್ದು ದೀಂಡ ಹರಿದ್ವೆ ಪುರಿ ಆಪುಂಡು ಪನೊಂದು ಇತ್ತೀರು. ಮೂಲುಂಡು ತೊಕ ತಿರ್ತಿಡು ಬಲ್ ಬಲೆ ಪುರಿ ಮರಿ ಪುಪ್ಪೇರು. ಅಬ್ಬಾ ತೂನಗ ತಿನ್ಕಂದ ಆಪುಂಡು ಮರಿ. ಯಾನ್ ತಿನ್ಪುಜಿ. ಎಂಕ್ ಕೋಡದನೆ ಬಂಜಾರ ಆತುಂಡು, ಕೋಡತ್ ಮೊರ ಇಂದ ಎಂಕ್ ಬೊರ್ಚಿ. ಒಂಜಿ ದಿಕ್ಕಿನಿ ಬತ್ತಿನ ಮರ್ಯಾದಿಗ್ ಒಂಜಿ ದಿಕ್ಕಿನಿ. ಅವು ಎಂಕುಲ್ನ ಹಿರಿಯಗುಲ್ನ ಇಲ್ಲ ಪಂಡ ದೈವ ದೇವೆರ್ ಅವ್ಲೇ ಇಪ್ಪುನು, ಪಂಜುರ್ಲಿ ದೇವೆರ್. ಇಲ್ಲಿ ಒಂದು ಪೂರ ಗುಡ್ಡೆಲು ಮತ್ತೆ ಬಲ್ಲೆ ನಿಗಿದುಂಡು. ಒಂದು ದುಂಬು ಇಂಚನೆ ಕ್ಲೋಸ್ ಇತ್ತುಂಡು. ಈತ ಮುಲ್ಪ ನಾಗದೇವರ ನಡೆಗ್ ಪೋವರೆ ಜಾಗ ಅಂಚ ಅವನ್ನೆಲ್ಲ ಲೆವೆಲ್ ಮಲ್ದೆರ್. ಸೊ ಮುಲ್ಪ ಎಂಕುಲು ಗೊಬ್ಬೊಂದಿತ್ತ ಕಿನ್ಯಪ್ಪನ ಕಸಿನ್ ನಗುಲು. ಹೆಚ್ಚಿಗೆ ಮುಲ್ಪ ಇಲ್ಲಾಟ ಗೊಬ್ಬೊಂದಿತ್ತೀನಿ ಎಂಕುಲು. ಮೂಲು ಒಂದು ಪೂರ ಖಾಲಿ ಖಾಲಿ ಕಂಡ ಬಯ್ಯಾನದ ಬರದು ಬತ್ತದು ಮಿತ್ತುಲ ಮೂಲು ಎಂಕುಲು ಡ್ಯಾನ್ಸ್ ಪೂರ ಕಲ್ತೊಂದಿತ್ತ. ಬೊಕ ಉಂದು ಎನ್ನ ಫೇವ್ರೆಟ್ ಸ್ಪಾಟ್. ಇತ್ತೆ ಎಂಚ ಪಂಡ ಬಲ್ಲೆ ಮುಟ್ಟ ಮುಟ್ಟ ಬತ್ತದು ಜಾಗನೇ ಇಜ್ಜಿ. ಸೊ ಎಂಚ ಪಂಡ ಉಂದೆನ್ನ ಫೇವ್ರೆಟ್ ಸ್ಪಾಟ್ ಆ್ಯಕ್ಚುಲಿ. ದಾಯೆ ಪಂಡ ಯಾನ್ ದುಂಬುಡ್ದ್ಲ ಎಲ್ಲೆ ಇಪ್ಪುನಗಲ ಆತೆ ಎಂಕ್ ಮಸ್ತ್ ಖುಷಿ ಆಂಡಲ ಇಡೆ ಬತ್ತದು ಯಾನ್ ಅವೆನ್ ಫೀಲ್ ಮಲ್ತೊಂದಿತ್ತೆ. ಮಸ್ತ್ ಬೇಜಾರಾನಲ ಯಾನ್ ಮೂಲು ಬತ್ತದು ಬುಲ್ತೊಂದಿತ್ತೆ, ಬೇಜಾರು ಫೀಲ್ ಮಲ್ತೊಂದಿತ್ತೆ. ದಾದ ಒಂಥರ ಸಮಾಧಾನ ಆವೊಂದಿತ್ತುಂಡು ಎಂಕ್ ಒಂತ ಪೊರ್ತು ಮೂಲು ಕುಲ್ಲುದು ಪೋಂಡ. ಐಡ್ದ್ ಬೊಕ್ಕಲ ಮದಿಮೆ ಬೊಕ್ಕಲ ಆತೆ ಯಾನ್ ಇಡೆ ಬರಂದೆ ಪೋಪುಜಿ. ಒಂಜಿ 2-3 ದಿನ ಉಲ್ಲೆ ಪಂಡ ಇಡೆ ಬತ್ತದು ಬಯ್ಯ ಆನಗ ಬರಂದಿತ್ತೆ. ಬಯ್ಯ ಬತ್ತು ದಾದನ ಒಂಥರ ಖುಷಿ ಎಂಕ್ ಇಡೆ ಬರ್ಪುನ ಬನ್ನಗ. ಇತ್ತೆ ಫುಲ್ ಬಲ್ಲೆ ದಾದ ಮುಚ್ಚಿದೆ ಪೋತುಂಡು, ಆತ್ ಬರ್ಪುಜಿತ್ತೆ. ಬೊಕ್ಕ ಬಾಲೆ ಬೊಕ್ಕ ಎಂಕ್ ಆಪುಜಿ ಅಂಚ ಬರ್ರೆಗ್ಲ, ಬಟ್ ಬರೋಂದಿತ್ತೆ. ಸೊ ಅವೇ ಯಾನೊಂಜಿ ಪನ್ಪುನು ದಾದ ಪಂಡ ನಮನ ಪಾಸ್ಟ್ದ ಮೆಮೊರೀಸ್ ಏನ ಇಪ್ಪುಂಡು, ಇನ್ನ ಭೂತಕಾಲದ ನೆನಪುಗಳು ಎಂಕಲೆಗ್ ಪ್ರೆಸೆಂಟ್ ಟೈಮ್ ಅವು ನಮನ್ ಸ್ಮೂತ್ ಆದ್ ಕೊನವೊಡು. ಒವ್ವೇ ನೆನಪಾದಿಪ್ಪಡ್, ಎಡ್ಡೆ ನೆನಪಾದಿಪ್ಪಡ್, ಹಾಲ್ ನೆನಪಾದಿಪ್ಪಡ್, ಅವು ನಮಕ್ ಪ್ರೆಸೆಂಟ್ ನಮನ್ ಎಡ್ಡೆಡ್ ಕೊನೊಪುಂಡು ಮಾತ್ರ ಪಂಡ ಮಾತ್ರ ನಮ ಅವೆನ್ ಕ್ಯಾರಿ ಮಲ್ಪೊಡು. ಇಜ್ಜಿ ನಮಕ್ ಅವು ವೆಯ್ಟ್ ಕೊರ್ಪುಂಡು, ದುನ್ನ ಕೊರ್ಪುಂಡು ಪಂಡ ಕೆಲವೆರ್ ಇಪ್ಪುವೆರ್ ಏತೆ ವರ್ಷ ಪೋಂಡಲ ಅಕುಲು ದುಂಬುದ ಒಂದೆಟೇ ನೆನಪುಡೇ ಬೂರೊಂದು ಇಪ್ಪುವೆರ್. ಓಕೆ ದುಂಬು ಅಂಚ ಇತ್ತ, ದುಂಬು ಇಂಚ ಇತ್ತ, ದುಂಬುಲ ಅಂಚ ಇತ್ತ ಇಂಚ ಇತ್ತ. ಅವು ನಮಕ್ ಭವಿಷ್ಯ ನಮನ ಎಡ್ಡೆ ಕೊನಪುಂಡು, ನಮಕ್ ಅವು ಯೂಸ್ಫುಲ್ ಆಂಡ ಮಾತ್ರ ನಮ ಅವೆನ್ ದೀವೊನೊಡು. ಇಜ್ಜಿಂದಂಡ ಅವೆನ್ ಅಲ್ಪನೆ ಬುಡ್ದು ಬುಡೊಡು, ಕಟ್ ಕಟ್ ಮಲ್ಪೊಡು ಅವೆನ್ ಯಾನ್ ಪನ್ಪುನಾಂಡ. ಇತ್ತೆ ನಮನ ಎಲ್ಲಿಯಪ್ಪ ನಮ್ಮನ ಅಪ್ಪ ಅಮ್ಮ ತಾಂಕ್ ದಿನ ಆದಿಪ್ಪು, ಅಥವಾ ನಮ್ಮ ಶಾಲೆಡೊಂಜಿ ಕಲ್ದಿನ ಗಮ್ಮತ್ ಮಲ್ದಿನ, ಅಥವಾ ನಮ್ಮನ ಫ್ಯಾಮಿಲಿ ಎಡ್ಡೆ ನೆನಪು ಕೊನೊಂದು ಪೋಯಿ ಅವೇ ನಮಕ್ ದಾದಾಂಡಲ ಬೇಜಾರದ ನೆನಪು ಇಪ್ಪುಂಡ, ಅಥವಾ ದುಂಬುದ ಎಡ್ಡೆ ನೆನಪು ಬಟ್ ಇತ್ತೆ ನಮಕ್ ಅವು ಕಷ್ಟ ಕೊರ್ಪುಂಡ ನೆನಪು ಪಂಡ ಅವೆನ್ ಬುಡ್ದು ಬುಡ್ಕ ಅನಾಥ ಅವೆನ್ ಮನಸ್ಸುಡ್ ಗೆತ್ತು ಪಾಡ್ಗ. ನಮ್ಮ ನಮ್ಮನ ಏನ ವರ್ತಮಾನ ಕಾಲ ಬೊಕ್ಕ ಭವಿಷ್ಯ ಕಾಲ, ಪ್ರೆಸೆಂಟ್ ಬೊಕ್ಕ ಫ್ಯೂಚರ್ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್. ದಾಯೆ ಪಂಡ ನಮಕ್ ಪಾಸ್ಟ್ is past ಪನ್ಪೆರತ್ತ, ಅಂಚ ನೆನಪು ಬೋಡು ಬಟ್ ಅವೇನೆ ನಮ್ಮ ದುನ್ನ ಮಲ್ತೊಂದು ಪೋಯೆರೆ ಬಲ್ಲಿ. ಪ್ರೆಸೆಂಟ್ ನಮ್ಮ ಇಂಚ ಪೋಪ ಅವು it ನಮ್ಮ ಫ್ಯೂಚರ್ ಡಿಸೈಡ್ ಆಪುಂಡು. ಪೊಕ್ಕಡೆ ನಮ್ಮ ಅವೇನೆ ಮಲ್ತೊಂದು ಎನ್ನೊಂದು ನಮ್ಮ ನಮ್ಮ ಮನಸ್ಸು ಹಾಳು ಮಲ್ತೊಂದು ಅವು ವೇಸ್ಟ್. ಸೊ ನಮನ ಲೈಫ್ ನಮ್ಮ ಇನಿ ಇಪ್ಪುವ ಎಲ್ಲೆ ಉಲ್ಲನೆಜ ನಮಕ್ ಗೊತ್ತುಜಿ. ಸೊ ಇಪ್ಪುನ ದಿನ ಜಾಲಿಡ್ ಇಪ್ಪುಗ. ನಮನ್ ಲೈಕ್ ಮಲ್ಪುನಗುಲು, ನಮ್ಮ ಏನ ಪಂದ್ ಗೊತ್ತಿಪ್ಪುನಗುಲು ನಮ್ಮನ ಪ್ರತಿಯೊಂಜಿ ಪಾತೆರೆನ್ಲ ಎಡ್ಡೆಡ್ ಗೆತ್ತೊನುವೆರ್. ನಮ್ಮನ ಅರ್ಥ ಮಲ್ತೊಂದು ಏರ್ ನಮ್ಮ ನಿಜವಾದ್ಲ ಅರ್ಥ ಮಲ್ತೊಂದುವೆ, ಅರ್ಥ ಮಲ್ತೊಂದೆರ ಅಗುಲು ಎಂಕುಲ್ನ ಪ್ರತಿಯೊಂಜಿ ಪಾತೆರದಲ್ಲ ಉಂಡತ ಅಗ್ಲೆ ಅರ್ಥ ಆಪುಂಡು ಮುಗುಲು ಅವೆನ್ ಎಂಚ ಪನ್ಪೆರ್ ಪಂದ್. ಬಟ್ ನಮ್ಮ ದಾದಾಂದೆ ಗೊತ್ತುಜಿ ಅಥವಾ ನಮ್ಮ ನಮ್ಮ ಅಗಲಿಗೆ ಇಷ್ಟನೇ ಇಜ್ಜಿಂದಾಂಡ ಅಕುಲು ನಮ್ಮನ ಪ್ರತಿಯೊಂಜಿ ಪಾತೆರ ತಪ್ಪೆ ನಾಡುವೆರ್. ಅಂಚಿತ್ತಿನಕುಲು ನಮ್ಮ ದೂರ ಇಪ್ಪುನನೆ ಎಡ್ಡೆ ಆತ, ನಮ್ಮೊಡ್ದು ಇಪ್ಪುನನೆ ವೇಸ್ಟ್ ಅವು. ದಾಯೆ ಪಂಡ ಅಗಲೆ ನಮ್ಮ ಅರ್ಥನೇ ಇಜ್ಜಿ, ನಮ್ಮ ಮಾತು ಅಗಲೆ ಹಚ್ಚೋನುನು ಅಗಲೆಗ ಫೀಲ್ ಇಜ್ಜಿ, ಅವು ವೇಸ್ಟ್ ಅವು. ಅಂಚಿತ್ತಿನಕುಲು ದೂರನೇ ಇಪ್ಪಡ್, ನಮಕ್ ಐತ ಅಗತ್ಯನೇ ಇಜ್ಜಿ. ನಮನ್ ಇಷ್ಟ ಮಲ್ಪುನಗುಲು, ನಮ್ಮ ಏನಪ್ಪ ಅಂದ್ ಗೊತ್ತಿಪ್ಪುನಗುಲು ನಮ್ಮೊಟ್ಟಿಗೆ ಇಪ್ಪುವೆರ್, ನಮನ್ ಏಪಲ ಬುಡ್ದು ಪೋಪುಜೆರ್. ನಮ್ಮ ಅಗಲೆ ಒಂಜಿ ವೇಳೆ ನೆರುಂಡಲ ಅಗುಲು ಅವೆನ್ ಅರ್ಥ ಮಲ್ತೊನ್ವೆರ್. ಓಕೆ ಮೊಲೆಗ್ ಇಂಚ ಆತುಂಡು ಐಕ್ ಮೊಲು ಈ ಥರ ಪಾತೆರ್ದೊಲು ಪಂದ್ ಸಡನ್ ಬುಡ್ದು ಪೋಪುಜೆರ್. ಸೊ ಅಂಚಿನ ಪರ್ಸನ್ ನಿಗುಲು ಏನ ಪಂಡಲ, ನಿಗುಲು ಒಂಜಿ ನೆರಿಯರಿಂದಾಂಡಲ ಅವೆನ್ ಬೇಜಾರು ಮಲ್ತೊನಂದೆ ಅಯ್ ನಿಗಲೆನ್ ಅರ್ಥ ಮಲ್ತೊಂದು ಏರ್ ನಿಗುಲೊಟ್ಟಿಗೆ ಇಪ್ಪುವೆರ್ತುಲೆ ಅಗಲೆನ್ ಏಪಲ ಬುಡ್ದು ಕೊರೊರ್ಚಿ. ಒವ್ವೇ ಸಿಚುವೇಶನ್ ಬರಡ್, ಇಡೀ ಪ್ರಪಂಚನೇ ನಿಗುಲ್ನ ಒಪೋಸಿಟ್ ಉಂತುಂಡಲ ನಿಗುಲು ಏನ ಪಂದ್ ಗೊತ್ತಿಪ್ಪುಂಡು ತುಲೆ ಅಗುಲು ನಿಗಲೆನ್ ಬುಡ್ದು ಪೋಪುಜೆರ್ ಏಪಲ. ಸೊ ಅಗಲೆನ್ ಏಪಲ ನಿಗುಲ ಮಿಸ್ ಮಲ್ತೊನೊರ್ಚಿ. ತತ ನಿಗುಲು ಒಂಜಿ ಪಾತೆರ ನೆರಿ ನೆರಂಡಲ ವಾಪಸ್ ಅಗಲಡ ಸಾರಿ ಕೇನಡ್ ದಾಲ ತಪ್ಪಿಜ್ಜಿ. ದಾಯೆ ಪಂಡ ಇತ್ತೆದ ಕಾಲಡ್ ಅಂಚಿನಗುಲು ತಿಕ್ಕುನ ಮಸ್ತ್ ರೇರ್. ಇತ್ತೆ ಜನಕಲೆಗ್ ಎಂಚ ಪಂಡ ಎದುರುಡೊಂಜಿ ಪಿರವುಡೊಂಜಿ ಇಪ್ಪುವೆರ್ ಅಗುಲು ಬಾರಿ ಲಾಯ್ಕ್. ಎದುರುಡು ಪುಗಾರ್ದ್ ಪಿರವುಡು ಟಾಂಟ್ ಕೊರ್ಪುನು, ಪಿರವುಡು ಇನೀನ ಪನ್ಪುನು ಅಗುಲ್ನ ಬಗ್ಗೆ ಅವು ಪೂರ ಅಗಲೆಗ್ ಅಗುಲು ಅಗುಲು ಮಸ್ತ್ ಎಡ್ಡೆ. ದಾಯೆ ಪಂಡ ಅಗುಲು ಎದುರುಡು ಪುಗರುವೆರ್ ಅತ, ಎದುರುಡು ನಮ್ಮ ಎದುರುಡು ರಪ್ಪ ಪನ್ಪ ಅಗಲೆಗ್, ಬಟ್ ನಮಕ್ ಪಿರವುಡು ದಾಲ ಅವು ಇಪ್ಪುಜಿ, ಎದುರುಡೆ ಪಂದ್ ಬುಡ್ಪ ನಮ್ಮ ಅಂಚಿನಗುಲು ಅಗಲೆಗ್ ಅವು ಆಪುಜಿ, ಕೈಪುಂಡು ಅಂಚ. ಅಂಚಿನಗಲ ನಮಲ ದೂರನೆ ದೀವೊಡು, ನಮಕ್ ದಾಲ ಅಗತ್ಯ ಇಜ್ಜಿ. ಪ್ರಪಂಚ ಮಲ್ಲ ಉಂಡು, ನಮಕ್ ನಮ್ಮೊಟ್ಟಿಗೆ ಏರ್ ಇಪ್ಪುವೆರ್ ಒರಿ ಇತ್ತ್ಂಡಲ ಯಾವು ನಮ್ಮೊಟ್ಟುಗು ಒರಿ ಏನ ಜೆನ್ಯೂನ್ ಪರ್ಸನ್ ಒರಿ ನಮ್ಮೊಟ್ಟಿಗೆ ಇತ್ತ್ಂಡಲ ನಮನ ಲೈಫ್ ಸಾರ್ಥಕ. ಅಂಚ ಪಂಡ ನೆನೆ ದಾಯೆ ಪನೊಂದುಲ್ಲೆ ಪಂಡ ಪಾಸ್ಟ್ ಮೆಮೊರೀಸ್ ಬಗ್ಗೆ ಯಾನ್ ಪಾತೆರೊಂದುಲ್ಲೆ. ಸೊ ಎನ್ನಲ ಲೈಫ್ ಎಕ್ಸ್ಪೀರಿಯನ್ಸ್ ಉಂಡು, ಸೊ ಐಕ್ ಬೋಡಾದ್ ಯಾನ್ ಪನೊಂದುಲ್ಲೆ ಅಂಚ. ಸೊ ಎನ್ನ ಮೆಮೊರೀಸ್ ಈ ಪ್ಲೇಸ್ ಮಸ್ತ್ ಉಂಡು, ಬೊಕ್ಕ ಎಂಕ್ ಮಸ್ತ್ ಇಷ್ಟ ಇಂಚ ಬರ್ಪುನು ಮನ್ಯಾಗ. ಸೊ ಉಂದೆ ಈತೆ ಬೊಕ್ಕ ಅಂಚಿ ಪೂರ ಎಂಕುಲು ಗೊಬ್ಬರ ಪೋವೊಂದಿತ್ತ, ಕಣ್ಣ ಮುಚ್ಚಾಲೆ ಅವು ಉಂದು ಪೂರ ಗೊಬ್ಬುನ ಕಸಿನ್ ಒಟ್ಟು ಸೇರ್ನ ಗೊಬ್ಬೊಂದಿತ್ತ. ಇತ್ತೆ ಪೂರ ಪ್ಲೇಸ್ ಒಂದು ಆತುಂಡು, ಚೇಂಜ್ ಆತುಂಡು. ಬೊಕ್ಕ ಇತ್ತೆ ಏರ್ಲ ಜಾಸ್ತಿ ಬರ್ಪುಜೆರ್ ಇಂಚಿ, ಅಂಚ ಒಂತೆ ಬಲ್ಲೆ ಪೂರ ಜಾಸ್ತಿ ಆತುಂಡು. ಸೊ ಒಂದೀತ್ ಎನ್ನ ಎನ್ನ ಎಲ್ಲಿ ಇಪ್ಪುನಗ ಬಾಲ್ಯ ಯಾನ್ ದುಂಬು ಒಡೆಗ್ಲ ಪೋವೊಂದಿತ್ತಿನ ಕಮ್ಮಿ, ರಜೆ ಇತ್ತುಂಡಲ ಅಜ್ಜಿಲಾಗ್ ಅಗುಲು ಒತ್ತಾಯ ಮಂತ್ ಲೆತೊಂದು ಪೋವೊಡು ವಿನಃ ಯಾನೇ ಪೋವೊಂದಿತ್ತಿನ ಮಸ್ತ್ ಕಮ್ಮಿ. ಎಂಕ್ ಅಮ್ಮನ ಬುಡ್ದು ಯಾನ್ ಇತ್ತಿನನೇ ಮಸ್ತ್ ಕಮ್ಮಿ. ಎಂಕ್ ಆವೊಂದಿಜ್ಜಂಡ್. ರಾತ್ರಿ ಪಗೆಲುಡು ಎಂಚಲ ಪೋವೊಂದಿತ್ತ, ಗೊಬ್ಬೊಂದಿತ್ತ. ರಾತ್ರಿ ಆನಗ ಅಮ್ಮನ ಮಸ್ತ್ ಎಣ್ಣೊಂದಿತ್ತುಂಡು ಎಂಕ್. ಪಿಯುಸಿ ಡಿಗ್ರಿ ಮುಟಲ ಯಾನ್ ಎಂಕ್ ಇಜ್ಜಿ, ಯಾನ್ ಅಮ್ಮನ ಬುಡ್ದು ಪೋತಿನಾಲೆ ಅತ್ತು ಒಡೆಗ್ಲ. ಅವೆ ಅಜ್ಜಿ ಒಂಜಿ ಬೊಕ್ಕ ಮಾಮಿ ಇಲ್ಲಗ್ ಪೋವೊಂದಿತ್ತೆ. ಅಪ್ಪನ ಅಕ್ಕ ಉಲ್ಲೆರ್ ಲೆಮಿನ ತಲ್ಪ, ಅರ್ನ ಇಲ್ಲಗ್ ಒಂಜಿ ಪೋವೊಂದಿತ್ತೆ ಎಂಕ್ಲು. ಓಲೆ ಪೋವಡ್ ಬಯ್ಯಾನಗೊಂತ ಅಮ್ಮನ ಎನ್ನೊಂದಿತ್ತುಂಡು, ಅಮ್ಮನೊಟ್ಟು ಜೊತೊಂದಿತ್ತೀನಿ ಅಂಚ ಅಮ್ಮನಂತ ಎನ್ನೊಂದಿತ್ತುಂಡು ಅಂಚ. ಸೊ ಒಂದು ನೆಲ್ಲಿದ ಮರ ಮೂಲೆಂಕುಲು ದುಂಬು ತೊಟ್ಟಿಲು ಕಟ್ಟದ ಗೊಬ್ಬೊಂದಿತ್ತ. ಒಂದು ಕೂಡ ಒಂಜಿ ಕುಕ್ಕುದ ಮರ ಮರನಿ ಪಂಡೇತ ಆಯ್ತು ಕುಕ್ಕು ಬೂರ್ದಿಪ್ಪು ಅಂತ ಪೆಜ್ಜಿದ ರಸಾಯನ ಮಲ್ಪೊಡು. ಅಂಚ ಮೂಲು ಮುಗುಲು ಒಂದು ಮಲ್ತೊಂದುಲ್ಲೇರು ಪಪ್ಪ ಅಮ್ಮ ಗುಜ್ಜೆ ಹಜೆ ತೊಂದುಲ್ಲೇರು. ಯಾನೊಂತ ಕುಕ್ಕು ಉಪ್ಪಡ್ ಬಚ್ಚಿರೆ ಪಾಡ್ರೆ ಬೋಡು ಬಂಡೆ. ಬೊಕ್ಕ ಏನ ಮಾಮಿನಾಗಲೆಲ್ಲ ಒಂತ ಬೋರ್ಡ್ ಬಂದಿತ್ತೆ. ಅರೆ ಪಂಡ ಮಾಮಿಗ್ ಆರು ಹಜತ್ ಮಲ್ಪೊಡತ ಟೈಮ್ ಇಜ್ಜ ಐಕ್ ಎಂಕುಲು ಮುಲ್ಪ ಹಜತ್ ಕೊನಕ್ಕ ಅಂದ್ ಎಡ್ಡೆ ಹಾಕೊಂಡತ ಉಪ್ಪು ಪಾಡ್ದು ಕೊನತ್ತಂಡ. ಪುಲ್ಲಿನ ಬಗ್ಗೆ ಪಾತೆರೊಂದುಲ್ಲೇರು. ಒಂದು ಎಂಕುಲೆಲ್ಲದ ಬ್ಯಾಕ್ ಸೈಡ್ ಯಾನು ವೀಡಿಯೋಸ್ ಪೂರ ಮೂಲು ಮಲ್ತೊಂದಿತ್ತೆ. ಮೂಲು ದೀದ್ ಮಲ್ತೊಂದಿತ್ತೆ, ಅವ್ಲು ದೀದ್ ಮಲ್ಪೊಂದು ಫೋಟೋಸ್ ಅವ್ಲು ದೀದ್ ದೆಪ್ಪುನು ಅಂಚ. ಪೂರ ಕ್ಲೀನ್ ದೀವೊಂದೆರ್ ಪಪ್ಪನ ಮಟ್ಟಿಗೆ ಅವು ಪೂರ ಓಕೆ ಕ್ಲೀನ್ ಇಪ್ಪುಂಡು, ಸುತ್ತಮುತ್ತ ಕ್ಲೀನ್ ದೀವೊಂದು ಉಮಿಲ್ ಬರ್ಪುಂಡು. ಉಂದು ಎನ್ನ ಮಗೆ ಜತದೆ ಮುಲ್ಪ ಜಪುಡಾದೆ. ಆಯ್ಕೆ ಒಂಜಿ ಎಲ್ಲೆ ವ್ಲಾಗ್ ಮಲ್ಪುಗ ಅಂದು ಆಂಡ್ 2 ನಿಮಿಷ ಆಂಡ್ ಎಲ್ಲೆ ಬಂದ ಆಂಡ್. ತೂಲೆ ವೀಡಿಯೋನು ವಾಚ್ ಮಲ್ಪುಲೆ. Okay, so video ಇಷ್ಟ ಆಂಡ ವಿಡಿಯೋ ಒಂಜಿ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಸೊ ಯಾನ್ ಪೋದು ಬರ್ಪೆ, ಬಾಯ್.